ಹಲೋ ಗೈಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ನಮೇನಿ ದೂರ ಪಿದಾಡ್ನಿ ಪಂಡ ನಮ್ಮ ಹರಿಯುಲಲತೆ ಹರಿನಕ್ಲ ಇಲ್ಲೊಕ್ಕಿಲ್. ಸೊ ಇಲ್ಲೊಕ್ಕಿಲ್ಗ್ ಪಿದಾಡ್ನಿ ಇತ್ತೆ ಇತ್ತೆ ಯಾನ್ಲ ಶರುಲ ರೆಡಿ ಜನ ಉಲ್ಲ ಪೋಂದು ಐದ್ ಬೊಕ ಅಲ್ಲಿ ತುಡ್ದು. ಅಯ್ಯೋ ಮೆಲ್ಲೆ ದೇವರೇ. ಸಂಡೇ ಇನಿ. ಸೊ ಅಲ್ತುಡ್ದು ಬೊಕ್ಕ ಎಂಕ್ಲೆಗ್ ಮಮ್ಮಿಲ ಬುವಿಲ ತಿಕ್ವಲ್. ಬೊಕ್ಕ ಇಲೋಕೆಲ್ಗೆ ಏರ್ ಪೂರ ಬೈದೇರ್ ಪಂದ್ ಎಂಕ್ಲೆ ತೋಷ್ಪವೆ ಫ್ರೆಂಡ್ಸ್ ನಕುಲು ಪೂರ ಬತ್ತುಪ್ಪೇರ್. ಸೊ ಗೈಸ್, ನಮಿತ್ತೆ ಪೋಂದುಲ್ಲ ತೂಕ ಹರಿನ ಇಲ್ಲು ಪೂರ ಎಂಚ ಆತಣಂದು. ಕೋಡೆ ವಾಸ್ತು ಪೂಜೆಲ ಇತ್ತುಂಡು ಪಾಪ ಅಲ್ಪ ಅಂದಿತ್ತಲ್ ಬರ್ರೆ ನೆಕ್. ಬೊಕ್ಕ ಇನಿ ನೈಟ್ ಇಂದು ಪೂರ ಉಂಡು, ಕೋಲ ಪೂರ ಉಂಡು ಪಂತಲ್ ತೂಡ್ದ ಅದನ್ ಸರ್ಲೆ ತೊಂಪೋಯರಂಡ ಪೋಪುನು ಇಜ್ಜಿಗೆ ಅವು ಪಂಡದಾಗುತ್ತುಂಡೆ ಲಂಜಿ ಎಂಕ್ಲೆಗ್ಲ ಅರೆಗ್ಲ ಒಂಚೂರು ಪಾಯರ್ ಉಂಡು ಅಲ್ಪ. ದಾದಿ ದಾದಿ ಕ್ರೀಡೋತ್ಸವ ಉಂಡು ಅಂಚಾಡೆ ಪಾಯರ್ ಉಂಡು. ಅಂಚ ಬಯ್ಯಡ್ಲೆ ತೊ ಪೋಪುನ ಡೌಟ್ ಇಂಕ್. ದಾದಿ ದೇಗೆ ನಂದೇ ನಂಬರ್ ಅಪ್ ಜಾನದ ಅನ್ಪೇರಿ. ಇತ್ತೆ 12 ಓ ಕ್ಲಾಕ್ ಅವಂದತ್ತು. ಕ್ರೀಡೋತ್ಸವ ತಿಕ್ಕೊಂಡಿರಿ ಗ್ಯಾನ್ ಕ್ರೀಡೋತ್ಸವ ತಿಕ್ಕದ ಪೋಡಿ ಹುಚ್ಚಾವೆ ಆ ಅಂದೆ. ಅಂಚ ಗೈಸ್, ತೂಲೆವೆ ಲಾಸ್ಟ್ ಮುಟ್ಟ ವಿಡಿಯೋ. ಇನಿ ಹರಿಣಿನ ಇಲ್ಲು ಪ್ರತೋಷ್ ಪವನ್ ಇಗ್ಲೆಗ್ ಸ್ಕಿಪ್ ಮನ್ಪೊಚು ಅಲ್ಪಲ ಪ್ಲೀಸ್ ತೂಲೆ. ಓಕೆ ಗೈಸ್, ಬಾಯ್. ಎಲ್ಲ ಶರುಲ ಮುಲ್ಪ ಶಕ್ತಿನಗರ ಕ್ರಾಸ್ ತೌಲು ತೋಂದ ಪಂಡ ಮಮ್ಮಿಲ ಬೂವಿಲ ಬರ್ಪೆರತೆ. ಅಕುಲು ಬರ್ಪೆ ಬಂದು ಒಂಜಿ 10 ನಿಮಿಷ ಕರಿಂಡು ಕುಡುಪುದಲ್ಪ ಉಲ್ಲ ಪಂಡೇರ. ಬಸ್ ಬತ್ತ ನೈಟ್ ಉಲ್ಲೇರ ಅದು ಪೋಡು. ಹ್ಮ್ ಹಲೋ, ಅವನ್ ಬಸ್ ಬತ್ತನಲ್ಲಿ ಅಂಚ ಹರಿನಕ್ಲು ಹರಿನಕ್ಲು ಇಲ್ಲುಪ್ಪುನು ಶಕ್ತಿನಗರಡು, ನಮ್ಮ ಶಕ್ತಿನಗರದ ಅಲ್ಪ. ಸೊ ಅಂಚ ಇತ್ತೆ ದಾದಿ ಬಸ್ ಬತ್ತ ಐಟ್ ಉಪ್ಪೇರು ಏನಲೆ ಕೊಡು. ಅವೇ ಅವು ಮೂಜಿ ನಂಬರ್. ಆ ಐಕೆ ಮಿತರ್ ಪೈರ ಅಂದ್ ಮಮ್ಮಿ ಮೂಜಿ ನಂಬರ್ ಬರಂತಿರತ್ತೆ. ಜೀಜೋ ಹೂವಿನ ಓಮಂಜುರುಗುಲೆ ತೊಂಬತ್ತಿತ್ತೇರಿಗೆ ಮೇ ಬಿ ಐಟೆ ಬತ್ತೇರ ಅಂದ್ ಹೂವಿನ ಐಟೆ ಮಿತರ್ ಪೈರ ಅಂದ್. ರಡ್ ಜನ ಅವಳು ಬರ್ಪಿದ್ದುಲೆಗೆ ಅಜ್ಜಿ ಬುಲ್ಲಿ. ಆ ಅಜ್ಜಿನ ಮರ್ಮಯನಲ್ಲ ಮ್ಯಾಚಿಂಗ್ ಆತನಿ ಡ್ರೆಸ್. ಸಬಾಸ್. ನಮಸ್ತೆ ಮಲ್ಲಿಕಕ್ಕ. ಹಾಯ್. ನಿಮ್ಮೂಲು ಭುವಿ ಭುವಿ ನಾನು ಐತಿಯಾ ಏರೆ ಬಸ್ ಹತ್ತೀನಿ. ಗೈಸ್, ನಮ್ಮ ಮುಲ್ಪ ಹರಿಣ್ಣಕ್ಲ ಎಲ್ಲೋಕೆಲ್ದಡೆ ರೀಚ್ ಆಯ. ಶಕ್ತಿನಗರ ಮುಲ್ಪ ಪ್ಲೇಸ್ ದಾದ ಪುದರ್ ಅಂದ್ ಗೊತ್ತುಜಿ, ಶಕ್ತಿನಗರ ಮಾತ್ರ. ನೇ ಮಲ್ಲಿಕಕ್ಕಂತೂ ಅಂದ್ರೆ ಸುಮಾರು ಸಮಯ ಆಡತ್ತೆ. ನೇ ಮಲ್ಲಿಕಕ್ಕ ಅಂದೆ ಮುಲ್ ಭುವಿ ಹಾಯ್ ಪಲ್ಲೆಪ್ಪ. ಸುಮಾರು ಸಮಯ ಅಂದೆ ಮಮ್ಮಿ. ಓಕೆ, ನಮ್ಮ ಮುಲ್ಪ ರಾಖಿ ನಾಕುಲ್ಲ ಬತ್ತೀರ. ರಾಖಿ ಬೊಕ ಸುಷ್ಮಿ ಬತ್ತೀರ ತೋಷ್ಪ ತುಲಿ. ಆನಿವರ್ಸರಿದ ಡ್ರೆಸ್ ತೋಷ್ಪ ಎಂದು ಎನ್ನ ಆನಿವರ್ಸರಿದ ಡ್ರೆಸ್ ಎನ್ನಲ್ಲ ಎನ್ನಲ್ಲ ಎಂಚುಂಡು ಕಮೆಂಟ್ ಮನ್ಪ್ಲೆ. ಓಕೆ, ರಾಖಿ ನಿ ಮುಲ್ಪ ರಾಖಿ ನಿ ಮುಲ್ಪ ಸುಶಿ. ಹಾಯ್ ಹಾಯ್. ಏರ್ನ ನಿನ್ನ ಒಂದೇ ಭೂಮಿ ನೋಡಿ. ಭೂಮಿಗೆ 10 ವರ್ಷ ಏನಾತ್ರೆ ಮದುವೆಗೆ. Hari after long time ಇಲ್ಲ ಸಿಮೆಂಟ್ ಬಟ್ ಅವು ರಿಪೀಟ್ ಮೇಡಮ್. ಓ ಆ ವಾ ವಾ. ಗೈಸ್, ಲೈಟ್ ರಾತ್ರಿ ಲೈಟ್ ಮಾಡಿನಾಗ Guys. ಮಾಡಿನಾಗ ಪುಟ್ಟು. ಇಂದೇ ದಾದಾ ಕುಡೋರವನು. ಲೈಟ್ ಹಾಂ. ಸ್ವಿಚ್ ಮಾಡಿನ ಪುಟ್ಟು. ಹ್ಞೂ. ಗೈಸ್, ರೋಡು. ವನಸ ಒಂದುಂಡು ಗೈಸ್, ವನಸ್. ಗೈಸ್, ಐಟಮ್ಸ್ ತುಲೆ, ಮುಲ್ಪ ಐಟಮ್ಸ್ ಓನರ್ ತುಲೆ. ಇನಿ ಸುಷ್ಮಾ ಬರ್ಡೇ, ಹ್ಯಾಪಿ ಬರ್ಡೇ. ಬರ್ಡೇನಾ? ಮೊಬೈಲ್. ಏನಕ್ಕ ಕಿಚಿಕ, ಹಾಯ್. ಬೇಡ, ಹಾಂ, ನಿನ್ನ ನಿನ್ನ ಪೊಟ್ಲಸ್ ಬೇಡ, ಹಾಂ, ಹೋಗು. ಏ, ನಮ್ಮ ಮದಿಮಾಲು, ಫೆಬ್ರವರಿದ ಮದಿಮಾಲು. ಏನು ಮದ್ಮಲ್ಲ? ಲಾಂಗ್ ಟೈಮ್. ಹಾಯ್ ಮಾಡಿ, ಹಾಯ್ ಮಾಡಿ. ಸರ್, ಎನ್ನ ಅಂಗನವಾಡಿದ ಟೀಚರ್ ಕುಲಿ, ಎನ್ನ ಅಂಗನವಾಡಿದ ಟೀಚರ್. ಪಾಡುವೆ. ಗೈಸ್, ಇಲ್ಲೊಕ್ಕೆಲ್ಲ ಇಲ್ಲೊಕ್ಕೆಲ್ಲ ಅಂಡು ಇಲ್ಲೊಕ್ಕೆಲ್ಲ ತುದು ಬತ್ತ. ಇತ್ತೆ ನನ್ನ ನಮ್ಮನ ಗುವಿಲಲತಿ ಹೂವಿನ ಕ್ಲೇನ ಗುರ್ಪುರ ಬುಡ್ದು ಬೊಕ್ಕ ನಮ್ಮ ಕುತ್ತಾರು. ಏ ಓ, ಎಂಕ ಅಕ್ಕನ ಎಂಕ ಕಿನಿಂತು ಏರ ಪಾಯರುಂಡು ಈರ್ ಕ್ರಾಸ್ ಜಪ್ಪುಲಿ. ಅತೆಪ ಅತೆಪ. ಹ್ಮ್, ಎಂಕ ಕಿನ್ನಿಂತು ಏರುಂಡು, ನಿಕುಲ್ ರಡ್ದಿನ ಜಪ್ಪುಲಿ, ಎಂಕಲ್ ಗುರುಪುರ ಪೋಪ ಆವಂದೆ. ರಾಧೆ ಬಂಗಾರು ಅಂದ್ ಈರ್ ಗುರುಪ್ರದಾರ ಆಮೆ ತಾರೆ ಉಲ್ಟಾರು ಶೆಡಿಯಪ್ಪರ. ಹ್ಮ್, ಸುಮಾರು ದಿನ ಅಂಡು, ಸುಮಾರು ದಿನಗಳ ನಂತರ ನಮ್ಮ ನನ್ನ ಅಂಡು ಅಕ್ಕನ ಅಕ್ಲೇನು ಮೊಕ್ಲೇನು ಭೂವಿನ್ಲ ಮಮ್ಮಿನ್ಲ ಬುಡ್ದಣ್ಣ ನನ್ನ ಅಪ್ಪಿದಡ್ನು ನಿಮ್ಮ ಅಕ್ಕ ಅಕ್ಕ ಇಂದೇ ಚೀಚಿ ಉಂತುಲೆ ಚೀಚಿ ಬಂದು ಬಲ್ತಾರಪ್ಪು ಯಾನ್ ಪಿದಾಡ್ನು ಚೀಯು ಬಾಯ್ ಬಲ್ಲೇಡೆ ಬಲ್ಲೇಡೆ. ಎಂಕ್ಲ ಕಿನ್ನಿನ್ ತೋಪ ಒಂದೆ ಸುಮಾರು ದಿನ ಉಂಡ ತಿಂದೆ ಕಿನ್ನಿ. ಬಲ ಕಾಯ್ತಲ್ಲ. ಎಂಕ್ಲ ಕಿನ್ನಿ ತುಲೆ, ಕಿನ್ನಿ ಹಾಯ್ ಮನ್ಪುಲೆ, ಕಿನ್ನಿ ನಮಸ್ತೆ ಮನ್ಪುಲೆ, ನಮಸ್ತೆ ಎಂಚ ಮನ್ಪುನು ಮಾತಿರೇಗ್ಲಾ. ಹಾಂ, ಆಂಡಲ್ಲ and. ಸೊ ಗೈಸ್, ನಮ್ಮ ನನ್ನ ತುಪ್ಪಿದಣ್ಣು ಬಾಯ್. ಈರ್ ತೋಜ್ಜರಿ ಇರುಂತೋಡು. ಬಾಯ್ ಬಾಯ್. ಈ ಲಾಗ್ ಎಂಡ್ ಅಂಡ್ ಲೈಕ್ ಮನ್ಪ್ಲೆ ಪಲ್ಲೆ, ಸಬ್ಸ್ಕ್ರೈಬ್ ಮಂಪಿ. ಲೈಕ್ ಮನ್ಪಿ. ಸಬ್ಸ್ಕ್ರೈಬ್ ಅಲ್ಲೇ. ಶೇರ್ ಮನ್ಪಿ. ಆಂಡ್ ಅಲ್ಲ ಸಬ್ಸ್ಕ್ರೈಬ್ ಪೋದು ಸಸ್ಕಿ ಆಂಡ್. ಮಮ್ಮಿ ಬರ್ಪೆ, ಬಾಯ್. ಬಾಯ್ ಬಾಯ್. ಬಾಯ್. ಪಿದಡ್ನು. ಓಕೆ ಅಕ್ಕ, ಬಾಯ್. ಬಾಯ್ ಬಾಯ್. ಓಕೆ. ಬಾಯ್ ಅಕ್ಕ. ಬಾಯ್. ಅಕ್ಕ. ಹಾ, ಬಾಯ್. ಚಿನ್ನು ಬಾಯ್ ಕಿನಿ. ಈರು ಯಾ ಪೋಪುಚಿ. ಬಾಯ್ ಬಂಗಾರಿ ಕಿನಿ. ಬಂಗಾರಿ ಬಾಯ್. ಕಾರದ ಕೀ ಉಂಡು. ಬಂಗಾರಿ ಬಾಯ್. ಬಾಯ್ ಬಾಯ್ ಬಾಯ್. ಓಕೆ ಗೈಸ್, ಇಲ್ಲೊಕ್ಕೆಲ್ಲ ಅಂಡ್ ಮಾತಲ್ಲ ಅಂಡ್ ನನ್ನ ಪಿದಾಡ್ನು ನಮ್ಮ ಮುತ್ತುರ್ದು. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆಟ. ಟಾಟಾ, ಬಾಯ್, ಸಿಯಾ, ಟೇಕ್ ಕೇರ್. ನಿಜ.